ಹರ್ ಹರ್ ಮಹಾದೇವ್, ಶಂಭೋ ಶಂಕರ, ಅಲಕ್ ನಿರಂಜನ್, ಸಬ್ ಬಂಜನ್. ಇನಿ ಒಂಜಿ ಈ ಸೆಲ್ಫಿ ವಿಡಿಯೋ ಮನ್ಪೆರೆ ಒಂಜಿ ಕಾರಣ ಉಂಡು. ಅವು ಕಾರಣ ಪಂಡ, ಯಾನು ತುಳುನಾಡಡ್ 80 ವರ್ಷ ಜೀವನ ಮಂತಿನಾಯೆ. ಇನಿ ಒಂಜಿ ನಾಥ ಸಂಪ್ರದಾಯಡ್ ನಟೇಶ್ವರಿ ಪನ್ಪುನ ಒಂಜಿ ಪಂತಡ್ ಸನ್ಯಾಸತ್ವ ಸ್ವೀಕಾರ ಮಂತ ಮಂತದೆ. ಆಂಡಲ ಒಂಜಿ ಭಾರಿ ಒಂಜಿ ಪೊರ್ಲುದ ವಿಷಯ ಪಂಡ, ಅವು ಏನ ಅಲ್ಪ ಇತ್ತದು ತುಳು ಕಲ್ತಿನಿ. ಬೊಕ್ಕ ತುಳು ಬಂಧುಲ್ನ ಒಟ್ಟುಗು ಒಂಜಿ ಅವಿನಾಭಾವ ಸಂಬಂಧ ಉಂಡು. ಇತ್ತೆಲ ಕೆಲವರು ಇತ್ತೆಲ ಫೋನ್ ಮಂತದು ಪಾತೆರೊಂದು ಇಪ್ಪೇರು. ಅಂಚನೆ ಮಲ್ಲ ಮಲ್ಲ ಜನಕುಲು, ತುಳುನಾಡದ ಒಂಜಿ ಸಾಹಿತಿನಕುಲು ಬೊಕ್ಕ ಕವಿನಕುಲ್ಲ, ಮಹೇಂದ್ರನಾಥ್ ಸಾಲೆತ್ತೂರ್ ಇಂಬೆರ್ ಕೂಡ ಒಂಜಿ ಫೋನ್ ಮಂತದು ಎಂಕ್ ಪಾತೇರಿಯರ್. ಬಾರಿ ಖುಷಿ ಆಂಡ್ ಎಂಕ್. ಒಂಜಿ ತುಳುನಾಡದ ಗಂಜಿಲ ಬೊಕ್ಕ ಉಪ್ಪಡಲ ಎಂಕ್ ಒಂಜಿ ಭಾರಿ ಒಂಜಿ ಮಲ್ಲ ಪಾಠ ತೆರಿಪಾದ್ ಕೊರ್ತುಂಡು ಜೀವನದ ಬಗೆಟ್. ಅವಲೆ ಎನ್ನ ಎಡ್ಡೆ ಜೀವನ ಯಾನ್ ಸಾಗಿಸಾದ್ ಆಯ್ನಾತ್ ಹೆಚ್ಚಿನ ಆಧ್ಯಾತ್ಮಿಕ ಜ್ಞಾನನು ಪಡೆಯಿನ ಒಂಜಿ ಸ್ಥಳ ಪಂಡ ಅವು ಕುಡ್ಲ. ದಾಯೆ ಪಂಡ, ನಾಥ ಸಂಪ್ರದಾಯದ ಒಂಜಿ ಅತಿ ಪುರಾತನವಾಯಿನಂಚಿನ ಒಂಜಿ ಜೋಗಿ ಮಠ ಕೂಡ, ಜೋಗಿ ಮಠಲ ಅವಲೇ ಉಂಡು. ಯೋಗಿ ಮಠಲ ಪನ್ಪೇರು, ಜೋಗಿ ಮಠಲ ಪನ್ಪೇರು ಐಕ್. ಭಾರ್ಗವ ಪರಶುರಾಮೆರ್ ತಪಸ್ಸು ಮಂತಿನ ಅಗ್ನಿಕುಂಡಲ ಇತ್ತೆಲ ಉಂಡು. ಬೊಕ್ಕ ಗೋರಕ್ಷನಾಥ, ಚೌರಂಗಿನಾಥ, ಮತ್ಸ್ಯೇಂದ್ರನಾಥ ಪನ್ಪಿನ ನಾಥಯೋಗಿಲು ನಾಥಯೋಗಿಲು ಕೂಡ ಆಡೆಗ್ ಬತ್ತದು ಒಂಜಿ ಕದಲೀವನ ಪನ್ಪಿನ ಒಂಜಿ ಪವಿತ್ರ ಸ್ಥಾನಡ್ ಒಂಜಿ ತಪಸ್ಸಾಚರಣೆ ಮಂತಿನ ಪುಣ್ಯ ಸ್ಥಳ ಆದುಂಡು. ಬೊಕ್ಕ ಒಂಜಿ ಪವಿತ್ರ ಕೆರೆಲ ಉಂಡು. ಕದ್ರಿ ದೇವಸ್ಥಾನ ಯಾಪಲ ಯಾನ್ಕ್ ಮರೆಯರ ಆಪುಜಿ. ದಾಯೆ ಪಂಡ, ಯಾನ್ ಒಂಜಿ ಕೈಬಿಡ್ ಒಂಜಿ ಶಿಫ್ಟ್ ಆಪರೇಟರ್ ಆದಿತ್ತೆ ದೇರ್ಲಟ್ಟೆಡ್. ಬೊಕ್ಕ ಎಂಕ್ ರಜೆ ಇತ್ತಿನಪಗ ಪೂರ ಮಠಡ್ ಬೊಕ್ಕ ಇಂಚಿ ತಿರ್ತ್ ಕದ್ರಿ ನೇಟ್ ಕೆರೆದಲ್ಪ ಪೂರ ಕುಲ್ಲೋದು, ಒಂಜಿ ಪುಸ್ತಕ ಓದುನ ಒಂಜಿ ಹವ್ಯಾಸ ಪೂರ ಇತ್ತುಂಡು ಎಂಕ್. ಅಂಚಾದ್ ಎಂಕ್ ತುಳುನಾಡು ಪಂಡ ಭಯಂಕರ ಮೋಕೆ. ಮೋಕೆ ಪನ್ಪುನ ಒಂಜಿ ಪಾತೆರದೊಟ್ಟುಗು ಯಾನೊಂಜಿ ಮರ್ಯಾದೆ ಕೊರ್ಪೆ ತುಳುನಾಡುಗ್ ಬೊಕ್ಕ ತುಳು ಅಪ್ಪೆಗ್. ದಾಯ್ ದಾಯ್ತೆಕ್ ಪಂಡ, ಅಲ್ಪಡ್ದ್ ಯಾನ್ ಮಸ್ತ್ ಕಲ್ತದೆ, ಮಸ್ತ್ ಕಲ್ತದೆ. ಬೊಕ್ಕ ಅಲ್ತ ಒಂಜಿ ಜೀವನ ಪಾಠನ ಯಾನ್ ಯಾಪಲ ಮರೆಯರೆ ಸಾಧ್ಯ ಇಜ್ಜಿ. ತುಳುನಾಡದ ಜನಕ್ಲು ಬಾರಿ ಎಡ್ಡೆ ಜನ. ಅಕ್ಲ್ನ ಒಂಜಿ ಬಂಗಾರದ ಮೋಕೆ ಪನ್ಪುನ ಒಂಜಿ ಎಂಚಿನ ಪಾತೆರ ಪಂಡಲ ಒಂಜಿ ಕಮ್ಮಿನೆ. ಶಬ್ದಕೋಶಡು ಶಬ್ದಗ ಶಬ್ದನೇ ಇಜ್ಜಿ. ಆತ್ ಮಲ್ಲ ಒಂಜಿ ಎಡ್ಡೆ ಜನಕುಲು. ಅಕ್ಲ್ನ ಒಂಜಿ ಬಾರಿ ಬಂಗಾರದ ಅಂಚಿನ ಒಂಜಿ ಗುಣ ಉಂಡು. ಏರೆಗ್ ಯಾನ್ ಪಿದೈ ಹಿಡ್ದು ಬತ್ತಿನ, ಯಾನ್ ನೇಟಿವ್ ಬತ್ತದು ಹಂಪೆ ಅನ್ನ, ಬಳ್ಳಾರಿ ಡಿಸ್ಟಿಕ್, ಉತ್ತರ ಕರ್ನಾಟಕ ಆಪುಂಡು, ಪ್ಯೂರ್ ಉತ್ತರ ಕರ್ನಾಟಕ ಆಪುಂಡು. ಬೊಕ್ಕ ಯಾನ್ ಅಡೆಗ್ 2012 ಬತ್ತದು ಕಲ್ಲು ದೆರ್ತೊಂದಿತ್ತೆ ಮೇಸ್ತ್ರಿನೊಟ್ಟುಗು. ಬೊಕ್ಕ ಒಂಜಿ ಕಾವೂರುಡು ಬೆಂತೆ, ಕೈಬೀಡು ಬೆಂತೆ. ಬೊಕ್ಕ ಅಂಚನೆ ಬತ್ತದು ಬತ್ತದು ಒಂಜಿ ಕೈಬೀಡು ಒಂಜಿ ಬೇಲೆ ತಿಕ್ಕುಂಡು ದೇವ್ರನ ದಯಟ್, ಕದ್ರಿ ಮಂಜುನಾಥನ ದಯಟ್, ಅಪ್ಪೆ ಉಲ್ಲಾಳ್ತಿನ ದಯಟ್. ಕಟಿಲಪ್ಪೆ ಎಂಕ್ ಭಯಂಕರ ಒಂಜಿ ಫೇವ್ರೆಟ್ ಪ್ಲೇಸ್. ಬೊಕ್ಕ ಪಣೋಲಿ ಬೈಲುಗಳ ಪೋವೊಂದಿತ್ತೆ. ಅಂಚನೆ ಬಾರಿ ಬಾರಿ ಕಾರ್ಣಿಕದ ದೈವ ಪಂಡ ನಮ್ಮ ಎನ್ನ ನರ ನರಟ್ಟುಲ ಒಂಜಿ ಸ್ವಾಮಿ ಕೊರಗಜ್ಜ ಪನ್ಪಿನ ಒಂಜಿ ಪುದರುಂಡು. ಅವು ದಾಯ್ತೆಗ್ ಪಂಡ, ಎಂಕ್ ಕಾತಿನಿ ಕೊರಗಜ್ಜನೆ ಅವಲು. ಕೊರಗಜ್ಜ ಎಂಕ್ ಸಾರ ಸಾರ ಸಾರಿ ಎನ್ನ ಒಂಜಿ ಕೆಲವು ಕೆಲವು ಅರಕೆನ್ ಫಲ ಕೊರ್ತೇರು, ಅರಕೆಗ್ ಫಲ ಕೊರ್ತೇರು. ಎನ್ನ ಬೇಡಿನಂಚಿನ ಪೂರ್ಣ ವರನ ಆರು ಕೊರ್ತೇರು. ಶಿವನ ಅವತಾರಿ ಆಯಿನಂಚಿನ ಒಂಜಿ ಕೊರಗಜ್ಜಗ್ ಎಂಕ್ ಎಂಚಿನ ಆಂಡಲ ಕಷ್ಟ ಬತ್ತುಂಡಲ ಯಾನ್ ನಟ್ಟೊಂದಿತ್ತೀನಿ. ಕೊತ್ತಾರುಗು ಪೋದು ರಡ್ಡ್ ಬೀಡ ದೀದು ಯಾನ್ ಅಡೆಗ್ ಅವಲೆ ನಟ್ಟೊಂದಿತ್ತೀನಿ. ಬಾರಿ ಎಂಕ್ ಮೋಕೆ, ಭಯ ಭಕ್ತಿಲ ಉಂಡು. ಅಂಚನೆ ಒಂಜಿ ಬಾರಿ ಖುಷಿಯಾದ ಇನಿ ಯಾನ್ ಮಸ್ತ್ ದಿನ ದಿಂಚಿ ವಿಡಿಯೋ ಮನ್ಪೋಡು ಮನ್ಪೋಡು ಪಂದ್ ಕಾತೊಂದಿತ್ತೆ. ಆತ ಟೈಮ್ ತಿಕ್ಕಿದಿಜ್ಜೆ ಎಂಕ್. ಅಂಚನೆ ತುಳುನಾಡದ ದೈವಗಳ ಭಯಂಕರ ಒಂಜಿ ಶಕ್ತಿ ಉಂಡು. ಒಂಜಿ ಭೂಲೋಕದ ಸ್ವರ್ಗನೆ ಪನೋಲಿ. ದಾಯೆಪಂಡ, ಉಲ್ಲಾಳದ ಒಂಜಿ ಉಲ್ಲಾಳ್ತಿ ದೇವಸ್ಥಾನದ ಒಂಜಿ ಜಾತ್ರೆಗೆ ಯಾನು ಹೊರ ಪೋತೆ. ಅವಲು ಆ ಮೆರವಣಿಗೆ, ಆ ಪಲ್ಲಕ್ಕಿ ಉತ್ಸವ ಬನ್ನಗ ಯಾನು ಓಲುಲ್ಲೆ, ಭೂಮಿಡುಲ್ಲೇನ ಸ್ವರ್ಗಡುಲ್ಲೇನ ಎಂಕೆ ಕನ್ಫ್ಯೂಸ್ ಆತಂಡ ಆನಿ. ಅಂಚಿನ ಒಂಜಿ ಅನುಭವ ಅವು ಓಲ್ಲ ತೂಯರೆ ತಿಕ್ಕುಜ್ಜಿ ಪನ್ಪುನ ಒಂಜಿ ಗ್ಯಾರಂಟಿ ಯಾನ್ ಕೊರ್ಪೆ. ಅಂಚನೆ ತುಳು ಬಂಧುಲೆಗ್ ಪೂರ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು ಪನ್ನೊಂದುಲ್ಲೆ. ಆದೇಶ ಆದೇಶ್ ಸೊಲ್ಮೆಲು ನಾನೋರ.